ಹಾಯ್ ಯಾನ್ ನಿನ್ನೆ ನಿಗಲೆ ಒಂಜಿ ಎಗ್ಗ್‌ದ ರೆಸಿಪಿ ಮಲ್ತು ತೋಜಾವೊಂದುಲ್ಲೆ ತುಲೆ. ಉಂದು ರೆಸಿಪಿ ನಿಕುಲ್ಲ ಇಂಚ ಟ್ರೈ ಮಲ್ದರ ಉಂದು ವಸ್ತುನ್ ಪಾಡ್ದ್ ನಿಕುಲ್ ಟ್ರೈ ಮಲ್ದರ ಮಲ್ತಿಜರ ಅಂಡ ಮಲ್ಪಲೆ ಉಂದು ಏನ ಪಂದ್ ವಿಡಿಯೋದ ಎಂಡ್ ಮುಟ ತುಲೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪೆನ ಒಂಜಿ ಎಗ್ ಕರಿ ಇನ್ನಿ ನಿಗಲ್ನೊಟ್ಟುಗು ಶೇರ್ ಮಲ್ತೊಂದುಲ್ಲೆ. ಇಂಚ ನಿಕುಲು ಎಗ್ ಕರಿ ವರ ಮಲ್ತರಿಂದಾಂಡ ಅಕ್ಲೆಗ್ ಮಸ್ತ್ ಎಡ್ಡೆ ಟೇಸ್ಟ್ ಬರು ಚನೆ ಬೊಕ ಮಸ್ತ್ ಇಷ್ಟ ಆವು. ಒಂದು ಎಗ್ ಕರಿ ಎಂಚ ಮಲ್ಪುನು ಪಂದೆ ಅನ್ನಿಗಲ್ ನೊಟ್ಟುಗು ಶೇರ್ ಮಲ್ತೊಂದುಲ್ಲೆ. ಫಸ್ಟ್ ಗೆ ಒಂಜಿ ಐನ್ ಬೇಯ್ಪಾದ್ ದಿವೊನ್ವೆ ಅಂಚನೆ ಅವ್ವೆ ಬಣಲೆಡ್ಗ್ ಒಂಜಿ ರಡ್ಡ್ ಟೊಮೆಟೊ ಪಾಡ್ದ್ ಗೆತೊಂದೆನ್. ಟೊಮೆಟೊ ಒಂತೆ ಬಾಡೊಡು ಐಕ್ ಒಂತೆ ಎಣ್ಣೆ ಪಾಡೊಂದುಲ್ಲೆ ಅನಿತೆ. ಯಾನ್ ತಾರದ್ ಎಣ್ಣೆ ಯೂಸ್ ಮಲ್ತೊಂದುಲ್ಲೆ. ಟೊಮೆಟೊನ್ ಒಂತೆ ಬಾಡವೊಡು ಒಂಜಿ ತುಂಡು ಶುಂಠಿ ಪಾಡಿಯನಿಕ್ ಅಂಚನೆ ಒಂತೆ ಬೆಳ್ಳುಳ್ಳಿ ಬೊಕ್ಕ ಒಂಜಿ ರಡ್ಡ್ ನೀರುಳ್ಳಿ ಒಂದು ಈತೆನ್ ಪಾಡ್ದ್ ಸರಿ ಒಂತೆ ಒಂದು ಬಾಡೊಡು ಅದ ಮುಟ ಸರಿ ಫ್ರೈ ಮಲ್ಪೆನಿಟ್. ತುಲೈತೆ ಒಂದೊಂತೆ ಬಾಡೊಂದು ಬೈದುಂಡು ನೆತ್ತ ಕಲರ್ ಒಂತೆ ಚೇಂಜ್ ಆಂದ್ ಬೈದುಂಡು. ಇತ್ತೆನ್ನೆಕ್ ಒಂಜಿ ತುಂಡು ಚೆಕ್ಕೆ ಪಾಡಿಯೆ ರಡ್ಡ್ ಏಲಕ್ಕಿ ಮೂಜಿ ಲವಂಗ ಪಾಡೊಂದುಲ್ಲೆ. ಬೊಕ ಎನ್ನೆಕ್ ಒಂಜಿ ಎಲ್ಲೆಡಮ ಎಡ್ಡೆ ಮುಂಚಿಲ ಪಾಡುಂಡೆನೆಕ್ ಒಂದು ಪಾಡ್ದ್ಲ ಸರಿ ವರ ಒಂಚೂರು ಫ್ರೈ ಮಲ್ಪುಗ. ಒಂದು ಬೆಚ್ಚಗೆ ಬಾಂಡೆಯವು ಗರಂ ಮಸಾಲದಲ ಜಾಸ್ತಿ ಫ್ರೈ ಆವಡ್ ಪಂದಿಜ್ಜಿ. ಧನಿಯಾ ಒಂದು ಧನಿಯಾ ಮಾತ್ರ ಯಾನ್ ಸುರುಟೆ ಪೊತ್ತುದು ದೀತಿನ ಚೆನ್ನ ಜೀರಿಗೆಲ ಪಾಡುವೆನ್. ಅಂಚಾದ ಅನ್ನೊಂದೆನ್ ಲಾಸ್ಟಡ್ ಪಾಡೊಂದುಲ್ಲೆ. ನೀರುಳ್ಳಿ ಬೊಕ ಟೊಮೆಟೊ ಫ್ರೈ ಆಯ್ನೆಡ್ದ್ ಬೊಕ್ಕ ಇತ್ತೆ ಖಾರಗ್ ಬೋಡಿ ತಿನ್ನಾತ್ ಕೆಂಪು ಮುಂಚಿ ಪಾಡೊಂದುಲ್ಲೆ. ನಿಕುಲು ಏನಾರ ಒಂದು ಮುಂಚಿ ಈತ್ ಪಾಂಡ ಖಾರ ಆವು ಪಂದ್ ಒಂದು ಮುಂಚಿ ಮೀಡಿಯಂ ಖಾರ ಇತ್ತಿನ ನೆಟ್ ಅರೆಪ್ ಲಾಯ್ಕ್ ಆಪುಂಡು ಬೊಕ ಕಲ್ಲರ್ ಬರ್ಪುಂಡು ಅಂಚಿನ ಮುಂಚಿ ಉಂದು. ಅಂಚಾದ್ ನಿಕೆನ್ ಜಾಸ್ತಿ ಮುಂಚಿ ಪಾಡ್ದ್ ಗೆತೊಂದಿನಿ ಚೂರು ಕಲ್ಲರ್ಗೋಸ್ಕರ ಮಂಜೊಲ್ದ ಪೊಡಿಲ ಪಾಡೊಂಡೆ. ಉಂದು ಈತೆನ್ ಒಂಚೂರು ಮಿಕ್ಸ್ ಮಲ್ತದ್ ಚಪ್ಪೆ ಬೊಕ ಮಿಕ್ಸಿ ಜಾರ್ ಪಾಡ್ದ್ ಗ್ರೈಂಡ್ ಮಲ್ತ್ ಗೆತೊನೊಡು. ಮಂಜೊಲ್ನ ಸರಿ ನೆಕ್ಕೆ ಪೂರ ಮಿಕ್ಸ್ ಮಲ್ತೊನ್ವೆ. ಇತ್ತೆ ತುಲೆ ಯಾನ್ ಮಸಾಲ ಲಾಯ್ಕ್ ಮಲ್ತ್ ಗ್ರೈಂಡ್ ಮಲ್ತ್ ಗೆತೊಂದೆ ನೆತ್ತ ಕಲ್ಲರ್ ಏತ್ ಶೋಕ್ ಬೈದೆನ್ ತುಲೆ ಖಾರ ಇಜ್ಜಿ ಜಾಸ್ತಿ ಅಂಚನೆ ಒಂಜಿ ಗಡಿ ತಾರಾಯಿ ಪಿರೆ ದೀತೆ ಒಂತೆ ಲತ್ ತಾರಾಯಿ ನೆತ್ತ ಪೇರ್ ಗೆತ್ತುದು ದೀವರೆ ಉಂಡು ಇಂಕ್. ಅಂಚನೆ ಕಡಾಯಿ ದೀದ್ ಆ ಕಡಾಯಿಗೆ ಯಾನ್ ಒಂಜಿ ಮೂಜಿ ಚಮಚದಾತ್ ತಾರೆದೆಣ್ಣೆ ಪಾಡ್ದ್ ಗೆತೊಂದೆ. ಆ ತಾರೆದೆಣ್ಣೆ ಬೆಚ್ಚಾಯಿ ಬೊಕ್ಕ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಬಡಿಸೊಪ್ಪು ಪಾಡುಂಡೆ ಬೊಕ ಒಂಜಿ ಈರೆಲ ಎಜ್ಜೆಂದೇರೆ ಪಾಡುಂದೆ ಪುಲಾವೆರೆ. ಒಂದು ಒಂಚೂರು ಫ್ರೈ ಆಯ್ನೆಡ್ ಬೊಕ ಕಡೆ ದೀತಿನ ಮಸಾಲ ನೆಕ್ ಪಾಡೊಂದುಲ್ಲೆ ಯಾನ್. ನೆಕ್ ಟೊಮೆಟೊಲ ಪಾಡ್ದೆ ಬೊಕ ಕೆಂಪು ಮುಂಚಿ ಕಲ್ಲರ್ದ ಮುಂಚಿ ಪಾಡ್ದಿನೆಟ ಅಸ್ರದ್ ಒಂದು ಅರೆಪ್ ಮಸ್ತ್ ಶೋಕ್ ತೋಜೊಂದುಂಡು ಮಸ್ತ್ ಕಲರ್ಫುಲ್ ಆದ್ ತೋಜೊಂದುಂಡು ಬೊಕ ರುಚಿಲ ಎಡ್ಡೆ ಬರ್ಪುಂಡು. ನಿಕುಲ್ಲ ಇಂಚ ಟ್ರೈ ಮಲ್ಪಲೆ ಫಸ್ಟ್ ಡೆ ಅನ್ನೆಕ್ ನೀರ್ ಆಡ್ ಮಲ್ದೆಜಿ ಖಾಲಿ ಮಸಾಲನ್ ಒಂಚೂರು ಎಣ್ಣೆಡ್ ಫ್ರೈ ಮಲ್ತೊಂದುಲ್ಲೆ. ಇತ್ತೆ ಯಾನ್ ಒಂಜಿ ಚಂಬೊಡು ನೀರ್ ಪೇರ್ ಗೆತ್ತು ದೀತೆ ಆ ನೀರ್ ಪೇರ್ನ ಇತ್ತೆ ಯಾನ್ ಮಿಕ್ಸಿ ಜಾರ್ ಪಾಡ್ದ್ ನೆಕ್ ಪಾಡೊಂದುಲ್ಲೆ. ಯಾನ್ ನೀರ್ ಆಡ್ ಮಲ್ತೊಂದಿಜ್ಜಿ ನೆಕ್ ನೀರ್ ಪೇರ್ ಬೊಕ ದಪ್ಪ ಪೇರ್ ಯಾನ್ ಸಪರೇಟ್ ಗೆತ್ತಿತ್ತೆ ಆ ನೀರ್ ಪೇರ್ ಪಾಡ್ದ್ ಒಂತೆ ಎಂತೆನಿ ಪಾಡ್ದ್ ಮಸಾಲನ್ ಎಡ್ಡೆಡ್ ಕುದಿ ಬರ್ರೆ ಬುಡ್ಪೇನ್. ಇಂಚ ಒಂತೊಂತೆನೆ ಪೇರ್ ಪಾಡ್ದ್ ನಿಕುಲು ಕುದಿ ಬರ್ಪಾಲೆ ಐತ ರುಚಿ ಬೇತೆನೆ ಇಪ್ಪುಂಡು. ತುಲೆನ್ ಮಸಾಲ ರೆಡಿ ಮಲ್ತೆ ಒಂತೆಂತೆ ಕುದಿ ಬರೊಂದುಂಡು. ಒಂದು ಅರೆಪು ಒಂತೆ ದಪ್ಪನೆ ಇಪ್ಪುಂಡು. ನಿಕ್ ಮಸಾಲ ಕಡೆನಗ ತಾರಾಯಿ ದಾಲೆನ್ ಪಾಡ್ದಿಜಿ ತಾರಾಯ್ದ ಪೇರ್ ಯೂಸ್ ಮಲ್ತದ್ ಯಾನ್ ಮಲ್ತೊಂದುಲ್ಲೆ ಎಂಚ ಕನ್ಸಿಸ್ಟೆನ್ಸಿ ಉಂಡು ಪಂದ್ ತೂಲೆ ನಿಕುಲು.
ಇತ್ತೆ ಅರೆಪು ಕೊದ್ದೊಂದು ಬರೊಂದುಂಡು ಇತ್ತೆ ರುಚಿಗೆ ಬೋಡಾಯಿನತಿ ಅನ್ನಿಕ್ ಉಪ್ಪು ಪಾಡುಂಡೆ ಉಪ್ಪು ಪಾಂಡನೆ ರುಚಿ ಬರ್ಪುಂಡು ಇಂಚನೆ ಮಸಾಲ ಕೊದ್ದೆಂಡ ನಮಕೈತ ಅದ ರುಚಿ ದಾಲ ಗೊತ್ತಾಪುಜಿ ನನ್ನ ಉಪ್ಪು ಬುರಿ ಬೊಕ್ಕ ಇತ್ತೆ ಮಸಾಲದ ರುಚಿ ಎಡ್ಡೆ ಸರಿಟ್ ಗೊತ್ತಾಪುಂಡೆಟ್ ಸೈಡ್ ಸೈಡ್ ಇತ್ತಿನ ಮಸಾಲನ್ನ ಪೂರ ಗಿಪ್ಪೊಡು ಇತ್ತೆ ಅಂತುಲೆ ಒಂಜಿ ತೆತ್ತಿನ ಉಡೆತದ ಇಂಚ ಒಂಜಿ ವಾಟಿಗೆ ಪಾಡ್ದಿಗೆ ತಂದೇನೆ ಸರಿ ಮಿಕ್ಸ್ ಮಲ್ತದ ಏನೊಂದು ಗ್ರೇವಿಗೆ ಪಾಡೊಂದುಲ್ಲೆ ಕುಡಿ ಕಡೆ ಇಂಚ ಮಿಕ್ಸ್ ಮಲ್ಪಲಿ ಪಾಡ್ದೆ ಬೊಕ್ಕ ಅದಾಗನೆ ಅವೇನು ಚಮಚೋಡು ಮಿಕ್ಸ್ ಮಲ್ತದಿಗೆ ತೊನ್ನೆ ದೇಕ್ ಪಂಡ ಒಂದು ಒಂಜೆ ಸೈಡ್ ಡಿಪ್ಪರಲ್ಲಿ ಒಂದು ಅರೆಪುಡು ಸರಿ ಮಿಕ್ಸ್ ಆವಡು ನೆತ್ತ ಟೇಸ್ಟ್ ಎಡ್ಡೆ ಬರ್ಪುಂಡು ಏನು ಬಾಯ್ಲ್ಡ್ ಮಲ್ದಿನ ಎಗ್ ಯೂಸ್ ಮಲ್ತೊಂದುಲ್ಲೆ ಅಂಚಾದ ಐತ ಟೇಸ್ಟ್ ಹೆಚ್ಚಾವಡು ಬಂದೆ ಏನು ಒಂಜಿ ತೆತ್ತಿನ ಉಡೆತದ ಇಂಚ ಮಿಕ್ಸ್ ಮಲ್ತೊಂದುಲ್ಲೆ ಇತ್ತೆ ಅರೆಪು ಕುದ್ದೊಂದುಂಡು ತೆತ್ತಿ ಬೇಯ್ಪಾದಿತ್ತೆ ಐಕ್ ಒಂಜಿ ಚಾಕುಡು ಕಟ್ ಮಲ್ತದ್ಲ ಪಾಡ್ದೆ ಮಸಾಲ ಒಯ್ತೊಂಡ್ರೆಗ್ ಇತ್ತೆ ಒಂದೊಂದು ಜಾತೆ ಎಣ್ಣೆಗೆ ಪಾಡೊಂದುಲ್ಲೆ ತಿತ್ತಿ ಪಾಡ್ದೆ ಬೊಕ್ಕಲ ಮಸಾಲಡು ಒಂತೆ ಪುಡ್ತು ನೆನೆ ಕುದ್ದಿಯರ ಬುಡೋಡು ತಿತ್ತಿ ಮಸಾಲ ಒಯ್ತು ನೋಡು ಜಸ್ಟ್ ಲೋ ಫ್ಲೇಮ್ ಇಡು ನೆನೆ ಕುದ್ದಿಯರ ಬುಡೋಡು ಈಗಲೂ ಇಂಚವರ ಎಗ್ ಕರಿ ಟ್ರೈ ಮಲ್ತದು ತೂಲೆ ಇತ್ತೆ ಅನ್ನ ನೆಕ್ ದನಿ ಪೇರ್ ಪಂಡ ದಪ್ಪ ತಾರೈದ ಪೇರ್ ಇತ್ತಿನೇನು ನೆಕ್ಕೆ ಅನ್ ಪಾಡೊಂದುಲ್ಲೆ ನೆತ್ತ ರುಚಿ ತುಯ್ಯರಂದಂಡ ನೆಕ್ಲೆ ಕೋರಿದ ರಸ ಅಡ್ದಿಲ್ಲ ಎಡ್ಡೆ ರುಚಿ ಆಪುಂಡು ನೆಟ್ಟಲ ರೊಟ್ಟಿ ತಿಂಡ್ರೆಗ್ ಆಪುಂಡು ಮಸ್ತ್ ಲಾಯ್ಕ್ ಆಪುಂಡು ಒಂದು ಗ್ರೇವಿ ಒಂತೆ ದಪ್ಪ ದಪ್ಪನೆ ಇಪ್ಪುಂಡು ಸರಿ ಇಲ್ಲೇ ಮಿಕ್ಸ್ ಮಲ್ತುಂಡೆ ನನ್ನ ಸರಿ ಒಂದು ಕುದಿ ಬರೋಡು ಇದೇ ನಮ್ಮ ತಿತ್ತಿ ಪುಡತ್ ಪಾಡ್ನಿಟಸ್ ಅದು ಇಂಚ ಬರ್ಪುಂಡು ಇನ್ ಸೈಡ್ ಕಿಂಜ ಕಿಂಜ ಪೀಸ್ ಅವು ಮಸಾಲಾಡು ಮಿಕ್ಸ್ ಆನಾಗ ಎಡ್ಡೆ ರುಚಿ ಬರ್ಪುಂಡು ಇತ್ತೆ ಯಾನು ಒಂದು ಕುದಿ ಬನ್ನಾಗ ಎನ್ನ ಫೇವ್ರೇಟ್ ಇಂಗ್ರೀಡಿಯೆಂಟ್ ಆಯ್ನ ಕಸೂರಿ ಮೇಥಿ ಪಾಡೊಂದುಲ್ಲ ನಿಕುಲು ಕೊತ್ತಂಬರಿ ಸೊಪ್ಪು ಕಟ್ ಮಲ್ತದ್ಲ ನೆಕ್ ಪಾಡೋಲಿ ನಿಕಲ್ನ ಇಷ್ಟ ಒಂದು ಎಂಕ್ ಮಸ್ತ್ ಇಷ್ಟ ಆಪಿನಿ ಕಸೂರಿ ಮೇಥಿ ಅಂಚದೆ ಯಾನ್ ಜಾಸ್ತಿ ಅದು ಕಸೂರಿ ಮೇಥಿ ಬೊಕ್ಕ ತಾರೆದ ಪೇರ್ ಯೂಸ್ ಮಲ್ತದೆ ಜಾಸ್ತಿ ರೆಸಿಪಿ ಮಲ್ಪೊಯಾನು ಎನ್ಕ ಅವು ರೆಡ್ಡೆಲ ಮಸ್ತ್ ಇಷ್ಟ ಇದನ್ನ ಎಗ್ ಕರಿ ರೆಡಿ ಆಂಡ್ ಮಸ್ತ್ ಎಡ್ಡೆ ಕಮ್ಮೆನೆಲ್ಲ ಬರ್ಪುಂಡು ಬೊಕ್ಕ ರುಚಿಲ ಆತೆಡ್ಡೆನೆ ಬರ್ಪುಂಡು ನಿಕುಲ್ಲವರ ಇಂಚ ಟ್ರೈ ಮಲ್ಪಲೆ ನಿಕಲ್ ಎಂಚಾಂಡ್ ಪಂದಿನ ಕಮೆಂಟ್ ಮಲ್ಪಲೆ ದೆನ್ ಗ್ಯಾಸ್ ಆಫ್ ಮಲ್ದೆ ಗ್ಯಾಸ್ ಆಫ್ ಮಲ್ತಿ ಬೊಕ್ಕ ಎನ್ನ ಎಗ್ ಕರಿ ಇಂಚ ರೆಡಿ ಆತುಂಡು ಒಂದು ವಿಡಿಯೋ ನಿಕಲ್ಗೆ ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದುಲ್ಲೆರ್ ನಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಬಾಯ್.